Hi guys, welcome back to my mini vlog. ಎಂದೂರ ಪಿದರ್ದು ನೆಂತು ಒಂದುಲ್ಲರ ಒಂಜಿ ಒಂಜಿ ಎಲ್ಲಲು ಗಣ ಹೋಮ ಉಂಡು. ಅಂಚ ಕೋಡೆ ಅಕ್ಲು ಲೆತ್ತುದಿತ್ತೆರ್ ಅಂಚ ಅಡೆಗ್ ಪೋವೊಂದುಲ್ಲ. ಬಾಲೆ ಮೇರ್ ಮಾಮಿ ಪೂರ ಪೋತೆರ್ ಆಲ್ರೆಡಿ. ಯಾನ್ ಲೇಟ್ ಇತ್ತೆ ಲಕ್ಕುದು ಮಣಿ ದೆಕ್ಕುದು ರೆಡಿ ಆಯಿನಿ ಆತ್. ರೆಡ್ ಡೈರೆಕ್ಟ್ ಅಡೆಗ್ ಪೂಜೆದ ಅಡಿಗೆ ರೆಡಿ ಆಯಿನಿ. ಬಲೆ ಪೋಯಿ ಮಿನಿ ವ್ಲಾಗ್ ಮಂತೊಂದುಲ್ಲೆ. ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ, ಲೈಕ್ ಕೊರ್ಲೆ. ಅಡೆ ಪೋತುಕ್ ಹಾಯ್ ಮನ್ಪುಲೆ. ವಾಸ. ವಿನಾಶಿನೇ ಶಿವಸುತಾಯ ಶ್ರೀವರದಮೂರ್ತೆ ನಮಃ. ಮೇಘಶ್ಯಾಮಂ ಪೀತಕೋಶೇಯವಾಸಂ ಶ್ರೀವತ್ಸಾಂಗಂ ಕಸ್ವದ್ವಾಸಂಗಂ ಮುಂಡಿವೃತಮುಂಡರೀಕಾಯದಾಕ್ಷ ವಿಷ್ಣುಂ ವಂದೇ ಸರ್ವಲೋಕೈಕನಾಥಂ ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಚಂದ್ರಧರ್ವಾತ್ಮಾ ನೀಲಕಂಠ ನಮೋಸ್ತುತೆ. ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣೇ ನಮೋಸ್ತುತೆ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ. ಸಕ್ಕರೆ ಪಾಡ್ಯಾರ ಕಲಾಟಲ್ಲಿ ಸೀತೆ ಕಲಾಟೋಡು ಅಡಿಕೆ ಔಟ್ಲೆಟ್ ಪಾಡು ತಿರ್ಗಾನೆ ಸರಿ ಜಾಸ್ತಿ ಅಂಡಲ್ಲ. ಅಲ್ವಾ? ಅಂಡ್ ಗೈಸ್, ಪೇರುಡ್ಕರ್ನ ಈ ವ್ಲಾಗ್ನ ಎಂಡ್ ಮನ್ಪುಗ ಅವತ್ತೆ. ಓಕೆ ಗೈಸ್, ಬಾಯ್. ಈ ವ್ಲಾಗ್ ಇಷ್ಟ ಆದಿತ್ತ್ಂಡ ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ. ಬಾಯ್ ಬಾಯ್ ಮನ್ಪುಲೆ. ಅಡುಂಗ್ ಅಡುಂಗ್ ಬೇ ಗೈಸ್. Okay, bye.